ದಿವ್ಯವಾಣಿ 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 ದಿವ್ಯವಾಣಿ. ಆತ್ಮೀಯರೇ, ಇದೊಂದು ಸೌಹಾರ್ದತೆಯನ್ನು ಸಾರುವ ಹೃದಯ ಸ್ಪರ್ಶಿ ಸಂಭ್ರಮ. ಅನಿರೀಕ್ಷಿತವಾಗಿ ಕ್ರೈಸ್ತೇತರ ಬಂಧುವೊಬ್ಬರ ಮನೆಯಲ್ಲಿ ಆಶ್ರಯ ಪಡೆದು ಗೌರವಿಸಲ್ಪಟ್ಟ ವೆಲಂಕಣಿ ಮಾತೆಯ ಪವಾಡ ಪ್ರತಿಮೆಯ ರೋಮಾಂಚಕಾರಿ ಕಥಾನಕ. ಉಡುಪಿ ಜಿಲ್ಲೆಯ ಮಲ್ಪೆ ಸಮೀಪದ ಕಿದಿಯೂರಿನಿಂದ ಹೊರಟಿತು ವೆಲಂಕಣಿ ಮಾತೆಯ ಪವಾಡ ಮೂರ್ತಿಯ ಭವ್ಯ ಶೋಭಾಯಾತ್ರೆ. ಭಕ್ತಾದಿಗಳಿಂದ ಮಾತೆಗೆ ನಮನ. ಎಲ್ಲೆಲ್ಲೂ ಸಂಭ್ರಮದ ಸಂತೋಷದ ವಾತಾವರಣ. ಕಲ್ಮಾಡಿಯ ವೆಲಂಕಣಿ ಮಾತೆಯ ಪುಣ್ಯಕ್ಷೇತ್ರಕ್ಕೆ ಆಗಮಿಸಿದ ಈ ಪವಾಡ ಮೂರ್ತಿಯ ಹಿನ್ನೆಲೆಯಾದರೂ ಏನು? ನಿತ್ಯ ಸಹಾಯ ಮಾತೆ ಪ್ರಭು ಕ್ರಿಸ್ತನ ನಲ್ಮೆಯದಾಗೆ ನಿಮ್ಮ ಮಕ್ಕಳು ನಾವು ತಾಯೇ ನಮಗಾಗಿ ಪ್ರಾರ್ಥಿಸುತ್ತಾಯೇ. ಅವರ ಕುಟುಂಬದಲ್ಲೇ ಪವಾಡ ನಡೆಯಿತು. ನಿನ್ನೆ ಮೊನ್ನೆಷ್ಟಕ್ಕೆ ಪವಾಡ ನಡೆದಿದೆ. ಆದ್ದರಿಂದ ಇವತ್ತು ಅವರಿಗೆ ಸಿಕ್ಕಿದಂಥ ಒಂದು ತಾಯಿಗೆ ದೃಶ್ಯದಿಂದ ಅವರು ಒಂದು ದೇವಾಲಯಕ್ಕೆ ಸಮರ್ಪಿಸುತ್ತಾರೆ ಈ ಮಾತೆಯನ್ನ. ನಮ್ಮ ಚರಿತ್ರೆಯನ್ನು ನೋಡಿದಾದ್ರೆ ಈ ರೀತಿಯಲ್ಲಿ ಕಾಣಿಕಗಳು, ಅದ್ಭುತಗಳು, ಪವಾಡಗಳು ನಡೆಯುತ್ತಾ ಉಂಟು.
ಕಲ್ಮಾಡಿಯ ವೆಲಂಕಣಿ ಮಾತೆಯ ಪುಣ್ಯಕ್ಷೇತ್ರಕ್ಕೆ ಈ ಪವಾಡ ಮೂರ್ತಿಯ ಆಗಮನಕ್ಕೆ ಪ್ರಮುಖ ಕಾರಣಕರ್ತರು ಶ್ರೀ ಉಮೇಶ್ ಕಿದಿಯೂರು. ಕಲ್ಮಾಡಿ ಸಮೀಪದ ಕಿದಿಯೂರಿನಲ್ಲಿ ವಾಸಿಸುತ್ತಿರುವ ಶ್ರೀ ಉಮೇಶ್ ಕಿದಿಯೂರು ರಿಯಲ್ ಎಸ್ಟೇಟ್ ವೃತ್ತಿಪರರಾಗಿದ್ದು, ಅವರ ಮಿತ್ರರ ಮೂಲಕ ಈ ಪವಾಡ ಮೂರ್ತಿಯ ಹೊಸ ಅಧ್ಯಾಯವೊಂದು ಪ್ರಾರಂಭಗೊಂಡಿತು. ಉಮೇಶ್ ಅವರ ಮನೆಯಲ್ಲಿ ಕಳೆದ 1.5 ವರ್ಷದಿಂದ ವಿಶೇಷವಾಗಿ ಆರಾಧಿಸಲ್ಪಟ್ಟ ಪೂಜಿಸಲ್ಪಟ್ಟ ಈ ಪವಾಡಪೂರಿತ ಪ್ರತಿಮೆಯನ್ನು ನಾವಿಲ್ಲಿ ತಂದಿದ್ದೇವೆ. ಇದರ ಹಿನ್ನೆಲೆ ಏನು, ಇದರ ಚರಿತ್ರೆ ಏನು ಎಂಬುದರ ಬಗ್ಗೆ ಈಗ ಅವರು ನಮ್ಮೊಡನೆ ಮಾತನಾಡಲಿದ್ದಾರೆ. ತದನಂತರ ಇದನ್ನು ನಾವು ಈ ಜಾಗದಲ್ಲಿ ಆಶೀರ್ವದಿಸಿ ನಾವು ನಮ್ಮ ಚರ್ಚಿನೊಳಗೆ ಇದನ್ನು ಪ್ರತಿಷ್ಠಾಪನೆಗೊಳಿಸಲಿದ್ದೇವೆ. ಏನೋ ಕಾರ್ಣಿಕ ದೇವರ ಇಚ್ಛೆಯಂತೆ ನಡೆದಿದೆ. ಅವರ ಕುಟುಂಬದವರಿಗೆ ಸಿಕ್ಕಿದಂಥ ದರ್ಶನದ ಮೇರೆಗೆ ಈ ಒಂದು ಪ್ರತಿಮೆ ಒಂದು ಒಳ್ಳೆಯ ಜಾಗದಲ್ಲಿ ಇರಬೇಕು, ಸಾವಿರಾರು ಮಂದಿ ಇದನ್ನು ಪೂಜಿಸಬೇಕು ಎನ್ನುವಂತಹ ದೃಷ್ಟಿಯಿಂದ ಅವರು ಈ ಪ್ರತಿಮೆಯನ್ನು ಇವತ್ತು ಅವರಿಗೆ ಕೊಟ್ಟಿದ್ದಾರೆ. ಅವರಿಗೆ ಮನಸ್ಸಿದ್ದಿರಲಿಲ್ಲ, ಆದರೂ ಏನೋ ಒಂದು ದರ್ಶನದ ಮೇರೆಗೆ ಅವರು ಈ ಪ್ರತಿಮೆಯನ್ನು ಆ ಜಾಗಕ್ಕೆ, ವಿಶೇಷವಾದ ಈ ಜಾಗಕ್ಕೆ ಅವರು ಕೊಟ್ಟಿದ್ದಾರೆ. ಆ ಹಿನ್ನೆಲೆಯ ಮೇರೆಗೆ ನಮ್ಮ ಈ ಸಹೋದರರು ಈಗ ನಿಮ್ಮೊಡನೆ ಮಾತನಾಡಲಿದ್ದಾರೆ. ನಮ್ಮ ಉಮೇಶ್ರವರು ಇಲ್ಲಿಯ ಕಿದಿಯೂರಿನವರು. ಅವರು ರಿಯಲ್ ಎಸ್ಟೇಟ್ನಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಅವರ ತಾಯಿ ಕೂಡ ಶ್ರೀಮತಿ ಜಯಂತಿರವರು ಕೂಡ ಇಲ್ಲಿ ಇದ್ದಾರೆ. ಅವರಿಗೂ ಮತ್ತು ನಮ್ಮ ಕೌನ್ಸಿಲ್ನ ಸದಸ್ಯರಾದಂತಹ ಸುಂದರ್ ಅವರು ಇಲ್ಲಿದ್ದಾರೆ. ಅವರಿಗೂ ನಾನು ಸ್ವಾಗತಿಸ್ತೇನೆ. ನಮ್ಮ ಈ ಪುಣ್ಯಕ್ಷೇತ್ರದ ನಮ್ಮ ಈ ಚರ್ಚಿನ ಎಲ್ಲ ಭಕ್ತಾದಿಗಳಿಗೂ ಎಲ್ಲರಿಗೂ ನಾನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಎಂಕ್ ಫಸ್ಟ್ ಆಫ್ ಆಲ್ ಎಲ್ಲಿಪ್ಪನಗನೆ ಯಾನ್ ಪಂಡ ಪೂರ ಧರ್ಮನ ಯಾನ್ ಸರಿಸಮಾನವಾದ ಆಚರಿಸುನಾಯ್. ಯಾನ್ ಮುಸ್ಲಿಂ ಧರ್ಮನ ಪ್ರೀತಿಸುವೆ, ಎಂಕಲ್ನ ಧರ್ಮನ ಪ್ರೀತಿಸುವೆ, ಅಂಚೆನೆ ಕ್ರಿಶ್ಚಿಯನ್ ಧರ್ಮನ ಪ್ರೀತಿಸುವೆ. ಒವ್ವೆನ್ನ ಧರ್ಮನ್ನ ಯಾನ್ ಎಲ್ಲೇ ಪನೊಂದ ಪನ್ಪುಜಿ ಮಲ್ಲ ಪನೊಂದ ಪನ್ಪುಜಿ ಇದೇ ಪಂಡ ಪೂರಲ ಸಮಾನನೆ, ಪೂರ ಇಟ್ಲ ಸತ್ಯ ಉಂಡು. ನಂಗೆ ಮಾತ್ರ ನೆಟ್ಟೆ ಮಾತ್ರ ಆಯಿ ಬೇತೆ ಇಂಬೆ ಬೇತೆ ಪನ್ಪಿನ ಆಂಡ ಒಂದು ಜಾತಿದ ಪ್ರಶ್ನೆ ಎತ್ತು ಮರಿಯಮ್ಮನ ಅನುಗ್ರಹ ಪ್ರಕಾರನ ಪವಾಡ ಇನ್ನೀಕ ಆವಡ್ ಪಂಡದಾಂಡ ಅವು ಭಕ್ತಿ ಜಾತಿಯತ್ ಏರ್ ಭಕ್ತಿ ಮಲ್ತನಲ್ಲ ಎರೆಗ್ಲ ಉರಿವೇರು ಅವು ಎಂಕು ಬನ್ನೊಂದತ್ತು ಅವು ತಾಯಿ ಏರು ಪರಿಶುದ್ಧವಾದ ಭಕ್ತರುಲ್ಯರು ಆರಾಧೆ ನಾಡೊಂಬರ್ಪೇರು. ನಮ್ಮ ದೇವರನ್ನ ಪಿರೋಡ್ ಪೋಡ್ದು ಫಸ್ಟ್ ಆಫ್ ಆಲ್ ನಮ್ಮ ಪರಿಶುದ್ಧವಾದ ಪ್ರೀತಿ ಬೋರ್ಡು ಒಂದು ಎಂಚ ಬತ್ತನ ಪನ್ಪಿನ ವಿಚಾರಕ್ಕೆ ಬರ್ಕತ್ತೆ. ಒಂದು ಎಂಚ ಬತ್ತನ ಪಂಡದಾಂಡ ಉಂಡತೆ ಕದಿಕೆ ನಮ್ಮ ತೊಟ್ಟಂದಲ್ಪ ಮಹಾರಾಷ್ಟ್ರದ ಪೌಲ್ ಪನ್ಪಿನ ಒಂಜಿ ಸಾವಿರಾರು ಕೋಟ್ಯಾಂತರ ರೂಪಾಯಿದ ದನಿಕೆ ಉನ್ನೆನ್ 19 ದಿನ ಬೆಳ್ಳಂಕ ನೀಡಿತು. ಆಯ್ ದೇಹದ ತೊಂಡೆ ಪಂಡದಂಡ ಆಯ್ ಒಂಜಿ ಎಕ್ರೆಡ್ ರಿಸೋರ್ಟ್ ಮಲ್ತೆ ಸಮುದ್ರದ ಬರೀಟೆ ರಿಸೋರ್ಟ್ ಮಲ್ಪನಾಗ ದಾದಾಂಡ್ ಪಂಡದಾಂಡ ಅವು ಪೂರ ಸಮುದ್ರದ ನೀರುಡು ಅರ್ಧ ಕೊಚ್ಚೊಂಪೋರೆ ಸುರುವಾಣು ಅಪಗಾರ ದಾದ ಮಲ್ತೇರ್ ಪಂಡ ಬೆಳ್ಳಂಕಣಿಗೆ ಪೋದುದು ಆರು ಈ ಮಾತೇನು ಪತ್ತದ ಅಲ್ಪನೇ ಪೂಜೆ ಆದ ಬೈದಿನ ಒಂದು ಮಾತೆ ಆರು ಉನ್ನೇನು ಪತ್ತೊಂಬತ್ತದ ಅಲ್ಪ ಭಾಳ ವಿಜೃಂಭಣೆ ಆರ್ಲ ಪ್ರತಿಷ್ಠಾಪನೆ ಮಲ್ತಿತ್ತೇರು ಸ್ವಲ್ಪ ಆರ್ನ ತೋಟೋಡು ಬಕ್ಕ ಉನ್ನೇನು ಬಕ್ಕ ಆರು ಸಮುದ್ರಕ್ಕೆ ಕಲ್ಲು ಕಟ್ಟೊಂಬತ್ತೇರು ಇನ್ನಿಡ್ದು ಐನಾಜಿ 10 ವರ್ಷ ಅಂಡು ಆರ್ನ ಒಂಜಿ ಕಲ್ಲುಲ ಉನ್ನೇನು ಬಕ್ಕ ಒವುಲ ಒಂಜಿ ನೀರುಡು ಪೋಯಿತು ಶಾಶ್ವತವಾದ ಊರಿನ ಆರು ಮಸ್ತ್ ಬಿಸ್ನೆಸ್ ಮ್ಯಾನ್ ಆರ್ನ 14 ದೇಶೋಡು ಬಿಸ್ನೆಸ್ ಉಂಡು ಪೂರಾ ದೇಶೋಡ್ಲ ದುಬೈಡ್ ಪತ್ತಿನ ಆಸ್ಟ್ರೇಲಿಯಾಡು ಸೌತ್ ಆಫ್ರಿಕಾಡು ಪೂರ ಆರ್ನ ಮಸ್ತ್ ಬಿಸ್ನೆಸ್ ಉಂಡು ಆರು ಪ್ರತಿ ಕ್ರಿಸ್ಮಸ್ಗಳ ವಾ ದೇಶಡುತ್ತನಲ್ಲ ಬರ್ಪಿನಿ ಈ ಮಾತಿನ ಕಾರದ ಮುದೆಲ್ಡು ಆರು ಕ್ರಿಸ್ಮಸ್ ಆಚರಣೆ ಮಲ್ತೊಂದಿತ್ತೇರು ಬನ್ನಗನೆ 5-10 ಅಶ್ವ ಜನ ಬರೋಂದಿತ್ತೇರು ಸ್ಪೆಷಲ್ ಗಾಡಿ ಪೂರ ಮಲ್ತೊಂದು ಅಕಲು ವಾ ದೇಶಡುತ್ತನ ಓಲುತ್ತನ ಈ ತಾಯಿನ ಕಾರದ ಮಾತಾಡು ಅಗಲು ಕ್ರಿಸ್ಮಸ್ ಆಚರಣೆ ಮಲ್ತದೆ ನೆಕ್ ಪ್ರೇ ಮಲ್ತೊಂದಿತ್ತೇರು ನೆಕ್ ಪೂಜಾ ಒಂದಿತ್ತು. ಕ್ರಮೇಣ ಉದ್ಯಮಿ ಪೌಲ್ ರವರಿಗೆ ಕಾರಣಾಂತರಗಳಿಂದ ಆ ಜಾಗ ಮಾರುವ ಅನಿವಾರ್ಯತೆ ಉಂಟಾಗುತ್ತದೆ. ಈ ಸಂದರ್ಭದಲ್ಲಿ ವೆಲಂಕಣಿ ಮಾತೆಯ ಮೂರ್ತಿಯನ್ನು ಸೂಕ್ತ ಸ್ಥಳದಲ್ಲಿ ಸಾಗಿಸಲು ಅವರು ಮಿತ್ರರೊಂದಿಗೆ ಸಮಾಲೋಚಿಸುತ್ತಾರೆ. ಅಪಗದಾದಂಡು ಪೌಲ್ ಬಂಡರು ಎನ್ನ ಫ್ರೆಂಡಡ ವಸುಧಾರ್ ಪಂಪಿನರಡ ಅವೇನು ಇತ್ತ ಅದರ್ ಕಾಸ್ಟ್ದಾಗಲು ಜೊತ್ತೊಂದುಲ್ಲೇರು ಜೊತ್ತೊಂದುಪ್ಪನಾಗ ಅಗಲ್ ಮಿಸ್ಯೂಸ್ ಮಲ್ಪೆರೆಗೆ ಬಲ್ಲಿ ಉನ್ಯನ ಎರೆಗಾಂಡಲ ನಮ್ಮ ನಕ್ಲೆಗೆ
ನಿಖಲು ಕೊರ್ಲೆ ಪಂದಾರು ಫೋಂಡು ಬಂಡೇರು ಯಾನೇನ ಮಲ್ತೆ ಆತ್ನೆಟಗೆ ಅನ್ನ ಒಂಜಿ ಕುಡೊಂಜಿ ಫ್ರೆಂಡ್ ಇತ್ತೇರು ಅರ್ನ ಸೈಟ್ ಕುಡೊಂಜಿ ಮಲ್ಪೆಡೆ ಇತ್ತನ ಐತ ಪಕ್ಕಡೆ 2 ಸೈಟ್ ಬಿಡ್ದು ಯಾನ್ ಪಂಚ ಇಂಚ ಒಂಜಿ ವಿಚಾರ ಉಂಡು ಈರು ಎಂಚಲ ಸೈಟ್ ಜೈದರತಿ 6 ಎಂಚ ಗೆಸ್ಟ್ ಹೌಸ್ ಕಟ್ಟದು ಅವೇನು ನಮ್ಮದಿತ್ತಾರೆ ಅಂಚೆನೆ ನಮ್ಮಲ ಒಂಜಿ ಮಲ್ಪಗ ಒಂದು ಹಿರೇಗೆ ಅನ್ಕೊರ್ಪೆ ಯಾನೊಂದು ದಿವಮಿಲಕ ಇಜ್ಜಿ ಒಂದೊಂದು ಪಂಡೇನು ಐಕ ಚಲೋ ಎಡ್ಡೆ ವಿಚಾರ ಉಂಜೆನ ಎಂಕು ಕೊರ್ಲ ನೆಕ್ಸ್ಟ್ ಯಾನು ಗಲ್ಫ್ ಹಿಡ್ದು ಬತ್ತಿನದಾಗ ಯಾನ್ ಎನ್ನ ಸೈಟ್ ಉಂಜೆನ್ ದೀಪ ಬಂಡೇರು ಯಾನೇ ಉಂಜೆನ್ ಗಿರ್ತದು ಗಾಡಿ ಹಿಡಿದು ಜೀವನಗ ಅಕ್ಕಪಕ್ಕದಾಗಲು ಪೂರ ಪಾರ್ ಬತ್ತೇರು ಎಂಕಲ್ನ ಮಾತೆಯನ್ನು ಇರು ಪತೊಂಬು ಒಂದುಲ್ಲರು ಎಂಕಲ್ನ ಇಲ್ಲದ ಜೋಕ್ಲೆಗ್ ಬಾಲ್ಯಗ್ ಎಂಕಲೆಗ್ ವಾ ಬಂಜಿ ಬೇನೆವಾಡು ವಾ ರಾತ್ರಿಗೆ ಹೆಚ್ಚು ಕಮ್ಮಿ ಆವಾಡು ವಾ ಅನಾರೋಗ್ಯ ಪಡು ಮಾತೆಗೆ ಒಂಜಿ ತೋಟೊಡಿತಿನ ಪೂದೀಪೆ ಬಂಡ ಎಂಕಲೆ ಗುಣ ಒಂದು ಮಣ್ಣೊಂದು ಬುಲ್ತಿರಕ್ಕಿಲ್ಲ ಅವಳು ಅದರ್ ಕಾಸ್ಟ್ ಏರ್ಲೈಟ್ ಕ್ರಿಶ್ಚನ್ದಾಗ್ಲಿತ್ತು ಜರು ಬಡವರಾಗಿಲ್ ಪೂರ ಮಸ್ತ್ ಲೇಬರ್ಸ್ ಆ ತೋಟೋಡು ಬೇಲೆ ಮಲ್ಪುನ ಅಂಡ ಒಂದು ನಮ್ಮೊಂದಿತ್ತರು ಒಂದಾಗಲೇ ಸಹಾಯ ಮಲ್ತೊಂದಿತ್ತು ಪ್ರತಿಯೊಂದು ವಿಚಾರವಲ್ಲ ಯಾನು ಎಲ್ಲಿಡ್ದು ಎಂಕೊಂಜಿ ಬಾರಿ ಮಲ್ಲ ಆಸೆ ಎತ್ತನು ಎಂಕು ವೆಳ್ಳಂಕಣಿ ತೂಡು ಅನ್ಪಿನ ವೆಳ್ಳಂಕಣಿ ಮಾತೆನ ಮಿತ್ತ ಎಂಕು ಬಾಲಿ ಒಂಜ ಅಪಾರವಾದ ಒಂಜಿ ಪ್ರೀತಿ ಇತ್ತನು ಚಲೋ ಉನ್ನಂತು ನನಗೆ ಎಂಕು ಮಸ್ತ್ ಖುಷಿ ಅಂಡು ಚಲೋ ಎಂಕು ವೆಳ್ಳಂಕಣಿ ಪೋರೆಗೆ ಆಯ್ಜಿಡ್ಲ ವೆಳ್ಳಂಕಣಿ ಮಾತೆನೊಂಜಿ ಪಾದ ಮುಟ್ಟನೆ ಎಂಕೊಂಜಿ ಯೋಗ್ಯತೆ ಸಿಕ್ಕನತ್ತ ಪನ್ಪಿನ ಎಂಕೊಂಜಿ ಬಾರಿ ಮಲ್ಲ ಸಂತೋಷ ಅಂಡಾಯ್ತು ಯಾನೇ ಗಿರ್ತದು ಕಾರಡು ಎನ್ನ ಜಕ್ಕೆಲ್ಡೆ ದೀದುದು ಯಾನ ಅವೇನು ಬಾಲ್ಯದ ಲೆಕ್ಕ ಪತ್ತೊಂದು ಪುಗ್ಗೆಲ್ಡಿದಿ ಒಂದು ಎನ್ನ ಫ್ರೆಂಡ್ನ ಇಲ್ಲಾಗ ಪಸಂಬೋದು ದಿಯೆ ಆಜಿ ತಿಂಗಳು ಬಕ್ಕ ಎಂಕು ಒಂದು ಬಾರಿ ಎನ್ನೆರೆ ಸುರುವಾಣು ಯಾನೊಂಜಿ ಮಾತೇನೆ ಎನ್ನ ಜಕ್ಕೆಲ್ಡಿದಿ ಒಂದು ಅರಂಟು ಬಸ್ ದಕಲಿಲ್ಲಾಡ್ದು ಇದು ಬೈದತೆ ಅವು ಎಂಚೊಂಡೂ ತೂಕ ಪನ್ಪಿ ನನ್ನ ಮನಸ್ಸಿಗೆ ವ್ಯಾಪಾರ ಒಂದು ಹಾಕೊಂದುತ್ತು ಬೇತೆ ರೀತಿಡು ಕಾರಣಾಂತರ ಯಾ ನಕಲಿಲ್ಲಾಡ ಹೋದುದು ಒಂದು ಎಂಚ ಉಂಡು ಬನ್ನೊಂದು ತೂಕ ಆ ರೀತಿಡು ದೀತಿಯರು ಪನ್ಪಿನ ಎಂಕೊಂಜಿ ಮನಸ್ಸಿಗೆ ಬತ್ತೊಂದು ತೂಕ ಬಂದು ಪೋಯೆ ಫೋನ್ ಅಕಲ್ನ ಇಲ್ಲದ ಹಾಲಡು ಒಂದು ಮಾತೆ ಇಚ್ಚು ಚಾಮಲ್ತು ಬರಿಯರು ಪರಿಯ ಯಾನ್ ಕೇಂಡ ಮಾತೆ ಒಲ್ಲುಂಡು ಮಾತೆ ಬೆಡ್ರೂಮ್ ಉಂಡು ಬಂಡರು ತೂವನಗ ಆಗಲು ಸೋಕುದೊಂಜಿ ಗೊಂಬೆ ದೀದಿಲಕ್ಕ ಸೈಡ್ ಹಿಡಿದಿದ್ದು ಬೆಡ್ರೂಮ್ದ ಬರೀ ಇಟ್ಟು ದೀತೇರು ಹೆಂಗೆ ಮಸ್ತ್ ಬೇಜಾರಂಡು ದಾಲ ಪಂಜಿ ಆತ್ನೆಟಾಗ ಹೆಂಗೆ ಮನಸ್ಸು ಬೇಜಾರಂಡು ಸೀದಾ ಅವೇನು ತೂದು ಜಿಲ್ಲಾ ಬತ್ತೆ ಬನ್ನಾಗ ಪಿರ ತೂವಂಬತ್ತೆ ಈ ರೀತಿ ಉಂಡತ್ತೆ ಯಾನು ಕೊರ್ತಿನ ಐಕೊಂಜಿ ಏರ್ಲ ದತ್ವರಿದಂತಿಲಕ್ಕ ಉಂಡತ್ತ ಬನ್ಪಿನ ಮನಸ್ಸಿಗೆ ಬೇನೆ ಇಂಚೆತ್ತನೆ ಯಾನೇ ಬತ್ತೊಂಪೋತೆ ತೂಕ ನೆಕ್ಸ್ಟ್ ಎನ್ನ ಫ್ರೆಂಡ್ ಬತ್ತಿಗಿಲ್ಲ ನೆತ್ತ ತೀರ್ಮಾನ ಮಲ್ಪೆ ಬಂದು ಕಾತುಕುಲ್ಲಿಯೇ ಆತ್ನೆಟಗಾರ ನೆಕ್ಸ್ಟ್ ಬನ್ನಗಾರನ ಜಾಗ ಅರ್ಧ ಪೋದಾತ ನೀರು ಆರು ಬಂಡೆ ಉಮೇಶ್ ನಾನು ಅರ್ಧ ಬಸ್ಸೊಂದು ಅಂತ ಆದ ಮಲ್ಪನೆ ದಾಲ ಮಲ್ಪೆರ ನೆಕ್ಕೊಂದಾಲ ವ್ಯವಸ್ಥೆ ಮಲ್ಪಲ ಅಂಡ್ಯಾರು ಯಾನು ಕಾಸ್ತ ವ್ಯವಸ್ಥೆ ಮಲ್ತದು ಐಕೆ ಬ್ಯಾತೆ ನನ್ನ ಫ್ರೆಂಡ್ ಕಾಸ್ತ ವ್ಯವಸ್ಥೆ ಮಲ್ತಿರು ಆರು ಕೊರಿಯರು ಅರೆ ಕಾಸು ಯಾನು ಆ ಮಾತೇನು ಇಲ್ಲ ಮುಟ್ಟಲೆ ಬಂಡೆ ಯಾನಾದ ಪಸತ್ತು ಅಲ್ಪ ಆರು ಶುಕ್ರವಾರ ದಾನಿ ಕೊರ್ಪೆ ಬಂಡೇರು ಸೇಮ್ ಒಂದೇ ಟೈಮ್ ಇಂಚೆನೆ ಒಂದೇ ಗಲಿಗೆಡ 19 ಎನ್ನ ಈತು ಬರ್ತು 19 ಇಲ್ಲ ಅಡ್ದಿಯರು ಎಂಕೊಂಜಿ ಪೋಡಿಗೆ ಇಲ್ಲ ಮುಟ್ಟ ಪತ್ತರ್ರೆ ಬಂತೆ ಅನ್ನ ಅಮ್ಮದಾದ ಅಂಪೇರು ಅನ್ಪಿನ ಈತ ಮಲ್ಲ ಮಾತೇನು ವಾ ಇಲ್ಲಡ್ಡ ದೀಪಿನಂಚಿನ ಶಕ್ತಿ ಎರೆಗ್ಲಚ್ಚು ನಿಖಲ ನೇಬರ್ಸ್ಕೇನು ಇರೋ ಒಲ್ತು ಬತ್ತನು ರಿಲೇಟಿವ್ಸ್ಕೇನು ಇರೋ ಒಲ್ತು ಬತ್ತನು ಯಾ ನಾವೇನು ಒವ್ವೆನ್ನ ಯಾನು ಮಂಡ್ಯಡ ಪಾಡಂದೆ ಅಮ್ಮ ಎಂಕು ಬೋರ್ಡು ಬನ್ನೊಂದು 19 ಆಂಡ ಎನ್ನಮ್ಮದಾದ ಬಂಪೇರು ಎಂಕೊಂಜಿ ಪೋಡಿಗೆ ಎತ್ತನು ಚಲೋ ಅವು ಅರ್ನ ಮನಸ್ಸುಗಳ ಎನ್ನ ತಾಯಿಯೇ ವೆಳ್ಳಂಕಣಿ ಮಾತಿ ಆಯ್ಕೆ ಸರಿಯಾಯಿನ ಅರೆಗು ಒಂದು ಬುದ್ಧಿ ಕೊರ್ದದು ಸರಿಯಾಯಿನ ಪಾತ್ಯಾರನ್ನ ಬಾಯಿಡು ಬರು ಬಂಡು ಎನ್ನಿಯೆ ಫಸ್ಟ್ ಆಫ್ ಆಲ್ ನೇರ್ಲೊಂಚೂರು ಕಿರಿಕಿರಿ ಮಲ್ತೆ ಅಯ್ಯೋ ಎನ್ನ ಮರ್ಯಾದೆಗಲೆಪ ಊರುಡದಾಗಲಿ ಯಾನ್ ದಾದ ಬನ್ಪಿನಿ ನೆರಕರದಾಗಲಿಗೆ ದಾದ ಬನ್ಪಿನಿ ಎಂಕಲ ಕುಟುಂಬದಾಗಲಿಗೆ ದಾದ ಬನ್ಪಿನಿ ಪೂರೆರೆಗಳ ಫಂಡದ ಗುಲ್ಲೆರ ಹಾಕೊಂಡು ಒಂದು ನಿಂಚ ಬರ್ತದೆ ನೀತ ಮಲ್ಲ ಕಥೆ ಫಂಡ್ರೆಗಳ ಸಾಧ್ಯ ಇಜ್ಜಿ ಬಕ್ಕ ಅಮ್ಮ ಅವೇನು ಅಂತ ಹೊರತು ತುಯ್ಯರು ಪಂಡ್ಯರು ಇನ್ನಿಡ್ದು ಮಿತ್ತು ಈ 19 ಆಸೆದ ಮಿತ್ತು ಇನ್ನಿಡ್ದು ಮಿತ್ತು ಎನ್ನ ಮಗೆ ಎತ್ತಿ ಎರಡನೇ ಮಾತೇನೆ ಮಗೆ ನೀ ಕೆಂಚ ಬೋಡಂಚ ಪೂಜೆ ಮಲ್ಪುಲ ಅಂಡ್ಯರು ಹೆಂಗೆ ಮಸ್ತ್ ಖುಷಿ ಅಣ್ಣ ದೇ ಬಂಡ 1.5 ವರ್ಷದಿಂಚಿ ಇಂಚಿನ ಒಂಜಿ ಮೂರ್ತಿನ ಒಂಜಿ ಎಂಕಲ್ನ ಇಲ್ಲಡು ಪೂಜಾರ್ ಜಾತಿನ ಇಲ್ಲಡು ದೀವಡು ಬಂಡದ ನನ್ನ ಅಮ್ಮನ ಮಸ್ತ್ ಸಾಕಾರ ಉಂಡಾಯ್ತು ಅವೇನು ಎನ್ನ ಇಲ್ಲಡು ದೀಪಿನಂಚಿನ ವ್ಯವಸ್ಥೆ ಇಜ್ಜಾಣೆ ಹಾಲುಡು ದೀಪಿ ಲಕ್ಕಜ್ಜಿ 10 ಜನ ಬರ್ಪಿ ಲಕ್ಕ ದೀಪಿ ಲಕ್ಕಜ್ಜಿ ಯಾನು ಬಾರಿ ಜಂಗದ ಕಂಡದು ಪ್ರೀತಿ ಮಲ್ತದು ಅಮ್ಮಲ ಯಾನ ಇರುವೆರೆ ಒಪ್ಪನ ಐಕ ಪೂಜೆ ಮಲ್ತದೆ ಕ್ಯಾಂಡ್ಲು ಪತ್ತದು ಬಾಕಿ ದಗಲು ಬಂದಾಗ ಅವೇನು ಉಚಿತ ಇದ್ದದ್ದು ಎಂಕಲು ಅವೇನು ದೆಂಗೋಡು ಕಂಡದು ಪ್ರೀತಿ ಮಲ್ಪೆರೆ ಸುರು ಮಲ್ತ ಈ ಮಾತೇನ ಪ್ರೀತಿದ ಒಂಜಿ ಪವಾಡನ್ ಪನ್ಪೆ ಎನ್ನ ಮಸ್ತ್ ಪವಾಡ ಆತನಿ ಚರ್ಚಿದ ಫಸ್ಟ್ ಆಫ್ ಆಲ್ ಒಂಜಿ ಪವಾಡ ಮಲ್ಲ ಪನ್ಪೆ ಯಾನು ಎನ್ನ ಕಸಿನ್ ಬಾಂಬೆಡ್ದು ಬತ್ತಿತ್ತೆ ಒಂದೊಂದು 6 ವರ್ಷ ಪಿರವಡು 12 ಗಂಟೆ ರಾತ್ರಿ ಒಂಜಿ ಕಾಲ್ ಬರ್ತೇನೆ ಒಂಜಿ ಕೆಥಲಿಕ್ ದಕ್ಕನ ಕಾಲ್ ಎನ್ನ ಕಸಿನ್ಗೆ ಬರ್ತೇನೆ ಆಯ್ ಬಾಂಬೆ ಡುಪ್ಪುನು ಓಲುತ್ತುಂಡಲ್ಲ ಈ ಹಾಸ್ಪಿಟಲ್ ಬಲ್ಲ ಎನ್ನ ಸಿಸ್ಟರ್ಗೆ
ಡೆಲಿವರಿ ಅವೊಂದುಂಡು ಒಂಜಿ ಅಪ್ಪೆ ಬದುಕುನು ಒಂಜ ಬಾಲ್ಯ ಬದುಕುನು ರಡ್ಡು ವಿಚಾರ ಈ ಬಲ್ಲ ನಾಯಿ ಬಂಡೆ ಯಾನು ಊರುಡುಲ್ಲೆ ಎಂಕ ಬರ್ರೆಗಾಪು ಯಾನ್ 12 ಗಂಟೆ ರಾತ್ರಿ ಆಯ್ನೊಟ್ಟಡೆ ಜೆತ್ತುತ್ತೆ ಎಂಕ ಒಂದು ಪೂರಕ್ಕೆ ಬಿಕ್ಕಿಗೆ ಏನೊಂದುಂಡು ಯಾನ್ ಬಂಡೆ ದಾದಾ ಮುಖೇಶ್ ಒಂದು ಎಂಚಿನಲ ಕೂಡ ಭಾರಿ ಪಾತ್ರ ಇಜ್ಜಣ್ಣ ಎಂಕಲ್ನ ಒಂಜಿ ಫ್ರೆಂಡ್ ಅಕ್ಕಗೆ ಸೀರಿಯಸ್ ಒಂಜ ಬಾಲ್ಯ ಬದುಕುನು ಒಂಜಿ ಅಪ್ಪೆ ಬದುಕುನು ಎಂಕುಂದು ಕೇಳಿ ಯಾನ್ ಪಂಡೆ ತುಲಾ ಮುಖೇಶ್ ಯಾನೊಂಜಿ ಪರಕೆ ಪಂಪೆ ಯಾನೊಂಜಿ ತಾಯಿಗೆ ನಂಬುವೆ ಅವಾಗಲೂ ಒತ್ತೊಂದು ವರಕ್ಕೆ ಏನು ಬಂಡೆ ಆಯ್ತು ಚಲೋ ಎಂಚಿನ ಬರ್ತನ ಪನ್ನಾಡು ಎಂಕಲು ತರ ಖರ್ಚಿದಲ್ಲ ₹20 ಕಲ್ಮಾಡಿ ಮಾತೆಗೆ ಅಗ್ಗಲ ಕ್ರಿಶಂದಕ್ಲಿ ಕಲ್ಮಾಡಿ ಮಾತೆಗೆ ಯಾನೊಂಜಿ 11 ಕ್ಯಾಂಡು ಬರ್ತವೆ ಆಪುಂಡಕ್ಕೆ ಎನ್ನ ಬಂಡೆ ಆಯ್ತು ಚಲೋ ಬಂಡೆರಗಲ ಆಪು ಮಲ್ಲೆಚ್ಚಿ ಯಾನು ಜೈದಿನಲ್ಲೇ ಕಲ್ಮಾಡಿ ಮಾತಾಡ ಒಂಜಿ ಪ್ರೇಮಲ್ತೇನು ಮಾತೆ ಒಂಜಿ ಈರ್ಲ ಒಂಜಿ ಅಪ್ಪೆನ ಬಾಲ್ಯದ ಅಪ್ಪೆ ಒಂಜಿ ಪೆದ್ದುನ ವಿಚಾರ ಏನ ಪನ್ಪಿನ ಬ್ಯಾನೆ ಅವು ಹಿರೆಗೆ ಗೊತ್ತುಪ್ಪು ನಾವು ಎಂಕಲೇ ಗೊತ್ತುಜ್ಜಿ ಆಂಡ ಒಂಜಿ ಬಾಲ್ಯದ ಅಪ್ಪೆನಲ ಸಂಬಂಧ ಆ ಇಲ್ಲದಾಗಲೇ ಆಪಿನ ಟೆನ್ಷನ್ ಅವು ಎಂಡ ವಿವರಿಸ್ಯಾರ ಪೂಜಾ ಅವು ಇರ್ನ ಮಾಯಗೂ ತೆರಿದಿನ ಅವು ಏನತ್ತನಲ್ಲ ಯಾನು ಹಿರೇನು ನಂಬುದು ಯಾನಾಗಲೇ ಧೈರ್ಯ ಕೊರತೆ 11 ಕ್ಯಾಂಡ್ಲು ಪತ್ತವೆ ಎಂಕ ನೆತ್ತ ಶುಭ ಸುದ್ದಿ ಬರೋಡು ಬಂಡ್ಯಾನು 16 ಗಂಟೆ ಪ್ರೇಮಲ್ತೀನಿ 2 ಗಂಟೆಗೆ ಫೋನ್ ಬತ್ತಂಡು ಅಪ್ಪೆಲ ಬಾಲೆಲ್ಲ ಭಾಳ ಸೌಖ್ಯಡು ಪೆದ್ದಿಯರು ಬಂಪಿನ ಯಾನು ಬತ್ತೆ ಇಡೆಗೆ 11 ಕ್ಯಾಂಡಲ್ ಪಟ್ಟೆ ಅವೇಡು ಬಕ್ಕ 2 ತಿಂಗಳು ಬತ್ತದು ಅಗಲ್ ಬತ್ತದು ಮೂಲೊಂಜಿ ಕ್ಯಾಂಡಲ್ ಬತ್ತು ಬಾಂಬೆಡ್ ಬತ್ತು ಪತ್ತದು ಬೋತಿಯರು ಈ ಮಾತೆ ಬತ್ತಿ ಬಕ್ಕ ಒಂಜಿ ಪವಾಡ ಅಂಡು ಇಲ್ಲಡು ಎನ್ನ ಫ್ರೆಂಡ್ ಅಯಗೊಂಜಿ ಜ್ವರ ಬತ್ತದು ಗಾಂಧಿ ಹಾಸ್ಪಿಟಲ್ಗೆ ಸೇರಿ ಅಲ್ಪ 10 ದಿನ ಇತ್ತೆ ಅವೇಡು ಬಕ್ಕ 1.5 ಲೀಟರ್ ಆಯ್ ಬ್ಲಡ್ ಕಕ್ಕದು ಓಷಿದಂತೆ ತತ್ ಗೂರಿ ಮಣಿಬಲ ಬತ್ತಂಪೋಯರು ಆಯ್ ಕೋಮಗು ಪೋಯಿ ಏನ ಮಲ್ತನಲ್ಲ ವಾ ಟ್ರೀಟ್ಮೆಂಟ್ಲ ಆಯಂಡು ಸರಿ ಮಲ್ಪೆರೆಗಾಯ್ತು ಆಯನ ಲಾಸ್ಟಿಗೆ ವೆಂಟಿಲೇಟರ್ ಪಾಡಿಯರು ಪೂರ ಪೋಯರು ತೂವೆರೆಗೆ ಫ್ರೆಂಡ್ಸ್ನಗಲು ಪೋಯರು ಕುಟುಂಬದಾಗಲು ಬತ್ತರು ಆಯ್ ಪಾಪದಾಯ್ ಆಯಗೊಂಚೂರು ಆಯನ ಸಂಬಂಧದಾಗಲಿದ್ದರು ಒರಿಯೇ ಬದುಕಾಯನ ಆಯ್ಕೆ ಪೂರಾ ಫ್ರೆಂಡ್ಸ್ನಗಲು 6 ಬಂಡೆರು ಉಮೇಶ್ ಪೂರೆಲ್ಲ ಪೋಯರು ವೆಂಟಿಲೇಟರ್ ಪಾಡಿದರು ಈ ದಾಯ ಪೋಂದುಜ್ಜ ಈ ಒರಿಯೇ ಬಾಕಿ ಇಪ್ಪುಂಡು ಯಾ ಬಂಡೆ ಆನಾಯನ್ ತೂವೆರೆ ಪೋ ಬುಜಿ ಬಂಡೆ ದಾಯಗೆಂಡೆ ದಾಯ ಬಂಡ ಆಯಾಗ ಜೀಸಸ್ನ ಮಿತ್ತು ಭಾರ ಪ್ರೀತಿ ಇತ್ತು ಆಯ ಕುಲ್ಲನಗ ಲಕ್ಕನಗ ಏಸು ರಕ್ಷಿಸುವನು ಪನ್ನೊಂದಿತ್ತೆ ಲಕ್ಕನ ಕುಲ್ಲನಗ ಏಸು ರಕ್ಷಿಸುವನು ಪನ್ಪಿನಯನು ಒಂಜೆ ಏಸು ಏನು ಕಲಿಯದು ಹೊಸಂಬಾಡು ಒಂಜೆಯಾಗ ಜೀವ ಗೋರಾಡು ರಡ್ಡೆಡು ಒಂಜಿ ಏಸು ಮಲ್ತೆರಡು ಅಂತು ಬೇರೆ ಬರ್ಪೆ ಯಾನು 1 ಮಿನಿಟ್ ರೋಡ್ ಸೈಡ್ ಉಸುದು ಈ ಮಾತೇನು ಸಂಪೂರ್ಣವಾದದು ಎನ್ನ ಹೃದಯದ ಎದುರು ಕಣ್ಣದ ಎದುರು ಕಣ್ಣು ಮುಚ್ಚಿದ್ದು ದೆತ್ತೊಂದು ಪಂಡೆ ಆಯ್ ಬದುಕೇಡ ಮಾತೆರೆ ಬರ್ಪೆ ಆಯ್ ಬದುಕೊಡು ಕಲ್ಮಾಡಿ ಚರ್ಚಿಗೆ 11 ಕ್ಯಾಂಡು ಪತ್ತ ಬಂದ ಮೆರೇನಿ ಎನ್ನುದು ಈ ಮಾತೆನ ಮಿತ್ತು ಬಾರವಾಡಿ ಮರ್ದಿನ 11 ಗಂಟೆಗೆ ಆಯ್ ಲಕದುಗುಲ್ದೆ ಮಾತೆಯ ಪವಾಡಮಯ ಪ್ರತಿಮೆಗೆ ಯೋಗ್ಯ ಸ್ಥಾನ ಹಾಗೂ ಗೌರವಗಳು ಸಿಗಬೇಕಾದಲ್ಲಿ ಅದನ್ನು ಜನರು ಪೂಜಿಸುವ ಪ್ರಮುಖ ಸ್ಥಾನದಲ್ಲಿಯೇ ಇಡಬೇಕೆಂಬ ವಾಸ್ತವವನ್ನರಿತು ಶ್ರೀ ಉಮೇಶ್ ರವರು ಅದನ್ನು ಕಲ್ಮಾಡಿಯ ಪುಣ್ಯಕ್ಷೇತ್ರಕ್ಕೆ ಸಮರ್ಪಿಸುವ ನಿರ್ಧಾರಕ್ಕೆ ಬರುತ್ತಾರೆ. ಈ ಸಂದರ್ಭದಲ್ಲಿ ಅವರ ಆತ್ಮೀಯ ಮಿತ್ರ ಸ್ಥಳೀಯ ಕೌನ್ಸಿಲರ್ ಶ್ರೀ ಸುಂದರ್ ರವರು ಅಮೂಲ್ಯ ಸಹಕಾರ ನೀಡಿ ಧರ್ಮಗುರುಗಳೊಂದಿಗೆ ಸಮಾಲೋಚಿಸಿ ಈ ಒಂದು ಅದ್ಭುತ ಸಂಭ್ರಮಕ್ಕೆ ಕಾರಣರಾಗುತ್ತಾರೆ. ಅಂಡ ಈ ಫಾದರ್ ಇನಿ ಅಂಚೆನೆ ಯಾನ್ ಎಂಚೆನ ಆತು ಏತು ಪ್ರೀತಿ ಮಲ್ತೊಂದಿತ್ತೇನ ಅವೆಡ್ದು ಜಾಸ್ತಿ ವಿಜೃಂಭಣೆ ಡಾರು ಜನಕ್ಲೇನು ಒಟ್ಟು ಮಲ್ತದು ಇಡೆಗಿಲೆತ್ತ ಪತ್ತತ್ತೆ ಎಂಕು ಒಂಜೇ ಆಸೆ ಯಾನ್ ಇಡೆ ಕೊರ್ರೆ ಕಾರಣದಾದ ಬಂಡ ಯಾನ್ ಒರಿ ಒಂಜೇನು ಪ್ರೀತಿ ಮಲ್ತದ್ದು ದಾಲ ಪ್ರೇಜನೆಚ್ ದಯ ಬಂಡ ಯಾನ್ ಒರಿ ಪ್ರೀತಿ ಮಲ್ತಾನೆ ನನ್ನ ಸ್ವಾರ್ಥ ಹಾಕೊಂಡೊಂದು ಇಂಚಿನ ತಾಯಿ ಪ್ರತಿ ಕಲ್ಮಾಡಿದ ಮನೆ ಮಾತಾದ ಬೆಳಗೊಡು ಪ್ರತಿ ಇಲ್ಲದ ಪವಾಡ ಮಾತಾದ ಬೆಳಗೊಡು ಪಂಪಿನ ಒಂಜೇ ಆಸೆಯನ್ನ ಒಂದು ಪೂರೈರೆಗಳ ತಿಕ್ಕೋಡು ನೆಕ್ಸ್ಟ್ ಕಾರಣ ಇಡೆಮುಟ್ಟ ಬರ್ರೆಗೆ ಕಲ್ಮಾಡಿದ ಸುಂದರ ದೇ ಬಂಡ ಎಂಕಿ ಯಾನ್ ಎನ್ನಡ ಒಂಜಿ ಮೂರ್ತಿ ಉಂಡು ಪನ್ನು ಯಾನ್ ಎಂಚ ಬತ್ತು ಫಾದರ್ಡ ಪಂಪಿನ ಉಂಡು ಪಂಡಿಕುಂಡ ಏರಂಡಲ ಜೊತೊಂಬೆರ ಸಾಧ್ಯ ಐಕಿ ಯಾನ್ ಫಸ್ಟ್ ಆಫ್ ಆಲ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಕಲ್ಮಾಡಿದ ಸುಂದರನ್ ಲೆತ್ತದು ಯಾನರೆಗೆ ಪೂರಾ ವಿಚಾರವನ್ನು ಪಂಡೆ ಅಭಿನಂದನೆ ಉಂಡು ಇಡೆ ಮುಟ್ಟ ಬರೋಡಾಂಡ ಅರ್ನಾಲ ಮಸ್ತ್ ಸಹಕಾರ ಉಂಡು ಸುಂದರ್ನ ಅಂಚ ಈ ಮಾತೆನ ಈತು ಪವಾಡ ಪೂರೆರ್ಲ ಪ್ರೀತಿ ಮಲ್ಪುಲೆ ಪರಿಶುದ್ಧವಾಯಿನ ಪೂರೆರೆಗ್ಲ ಮಾತೆನ ಪ್ರೀತಿ ಸಿಕ್ಕಡು ಪೂರೆರ್ನಲ ಅನಾರೋಗ್ಯ ಸಂಕಷ್ಟ ಏನತ್ತನಲ್ಲ ಆ ತಾಯಿನ ಕಾರಮುಜಲ್ಗೆ ಭಕ್ತಿಡ ದೀಲೆ ಆರು ನಿಖಲ್ನ ಸಂಕಷ್ಟವನ್ನು ದೂರ ಮಲ್ಸದು ಸಂತೋಷವನ್ನು ನೆರವೇರಿಸದು ನಿಖಲ್ನ ಪ್ರತಿ ಒಂಜಿ ಕಲ್ಮಾಡಿದ ಪ್ರತಿ ಒಂಜಿ ಇಲ್ಲಡ್ಲ ಈ ತಾಯಿನ ಪ್ರೀತಿ ಬೆಳಗಡ ಬಂಪಿನ ಅನ್ನಲ್ಲ ಅಮ್ಮನವಳ ಆಸೆ. ಸಹೋದರರೇ, ಈ ಒಂದು ಪ್ರತಿಮೆಯ ಪವಾಡಪೂರಿತ ಪ್ರತಿಮೆಯ ಹಿನ್ನೆಲೆಯನ್ನು ನಾವು ಕೇಳಿದರೂ ಖಂಡಿತವಾಗಿಯೂ
ಈ ಒಂದು ದೇವರ ಇಚ್ಛೆಯಾಗಿದ್ದೋ ಏನೋ ಅವರ ತಾಯಿಯನ್ನು ವಿಶೇಷವಾಗಿ ನಾವು ನಮಿಸಬೇಕು, ಪೂಜಿಸಬೇಕು ಅನ್ನುವಂಥ ರೀತಿಯಲ್ಲಿ ಈ ಒಂದು ನಮ್ಮ ಸಹೋದರಿಗೆ ಸಿಕ್ಕಿದಂಥ ಈ ಒಂದು ಪ್ರತಿಮೆಯ ಹಿನ್ನೆಲೆಯನ್ನು ನೀಡಿದರು. ಇನ್ನು ಮುಂದೆ ಮುಂದಿನ ಎಲ್ಲ ಪೀಳಿಗೆಗೆ ಈ ಒಂದು ಚರಿತ್ರೆಯಾಗಲಿ ಎಂದು ನಾವು ಆಶಿಸ್ತೇವೆ. ನಿಗಲಿಗೆ ದೇವರು ಎಡ್ಡೆ ಮಲ್ಪಡು, ಅಕ್ಕ ಜಯಂತಿಗಳ ದೇವರು ಎಡ್ಡೆ ಮಲ್ಪಡು, ನಿಗಲ ಜೋಕುಲೆಗೆ ಮುಖ ನಿಗಲ ಕುಟುಂಬನ ದೇವರ ಆಶೀರ್ವಾದ ಮಲ್ಪಡು, ನಿಗಲ ಹೃದಯ ಮನಸ್ಸುಡು ಈ ಅಪ್ಪನ ಪ್ರೀತಿ ಸದಾ ಉಪ್ಪಡು ಪಂಡು ಎಂಕಲ ಪೂರಾ ಭಕ್ತಾದಿಗಳ ಪರವಾಗಿ ನಿಗಲಿಗೆ ಆಶೀರ್ವಾದ ಕೇಳುವ, ನಿಗಲ ಉತ್ತರೋತ್ತರ ದೇವರು ಆಶೀರ್ವಾದ ಕೊರಡು ಬೊಕ್ಕ ನಿಗಲ್ನ ಎಂಕಲ್ನ ಸಂಬಂಧ ನನ್ನ ಒಂದು ಚರಿತ್ರೆ ಆ ಒಂದು ಚರಿತ್ರೆ ಆಪಡು, ಆ ಒಂದು ಚರಿತ್ರೆ ಅವರಿಗೆ ದೇವರ ಆಶೀರ್ವಾದ ಮಲ್ಪರು ಎಡ್ಡಾದ ಪಂಪಿನ ಈ ಒಂಜಿ ಎಂಕಲ್ನ ಈ ಚರ್ಚಿದ ಪರವಾದ ಈ ಒಂಜಿ ಮರಿಯ ಮಾತಿನ ನನ್ನೊಂಜಿ ಅದ್ಭುತವಾದ ಪ್ರತಿಮೆನ ನಿಗಲಿಗೆ ಕೊರ್ಪ ಒಂದು ನಿಗಲ್ನ ಇಲ್ಲಡೆ ನಿಗಲು ಪ್ರತಿಷ್ಠಾಪನೆ ಮಲ್ಪಡು ಪಂಡಕ್ಕೆ ಅನ್ನೋದಿಲ್ಲ. ನಿಮ್ಮ ಎಲ್ಲ ಪರವಾಗಿ ನಾವು ಈ ಒಂದು ನಮ್ಮ ಚರ್ಚಿನ ಪರವಾಗಿ ಈ ಒಂದು ಪ್ರತಿಮೆಯನ್ನು ಅವರಿಗೆ ನಾವು ಕೊಡ್ತಾ ಇದ್ದೇವೆ. ಈತ ಜಂತ ಪ್ರೀತಿ ಈತ ವಿಜೃಂಭಣೆಡಾದ ಇಂಚ ಪೂರ ಆಪುಂಡು ಪಂಡ ಧ್ಯಾನ ಸತ್ಯ ಪನ್ಪೆ ಕಣ ಮನಸ್ಸಿಡ್ಲ ಎನ್ನದು ಧ್ಯಾನ. ಪ್ರಭು ಕ್ರಿಸ್ತನಾಥಾಯೇ ನನ್ನ ಮನದಾಸೆಯ ಕೇಳು, ನಿನ್ನ ನೆರವಿಲ್ಲದೆ ನಿನ್ನ ಬಲವಿಲ್ಲದೆ ನನ್ನ ಬದುಕೆಲ್ಲಿದೆ ಹೇಳು. ನಮೋ ನಮೋ ಮರಿಯಾ, ನಮೋ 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 ಮರಿಯಾ. Ciabaino, vogliamo chiamare आमच्या मस्त मोकरता आमच्या मागणी पातळीने परवशांच्या प्रकारचे जो मोठा सर्गीच्या बापा समोर ಒಲವಿನ ಸರಿಯೇ ಅಮ್ಮ ದೀನರಾಶ್ರಯವೇ ಅಮ್ಮ ಒಲವಿನ ಸರಿಯೇ ಅಮ್ಮ ದೀನರಾಶ್ರಯವೇ ಆರೋಗ್ಯವರದಾತೆಯೇ ವಾತ್ಸಲ್ಯ ಸೌಭಾಗ್ಯವೇ ಆರೋಗ್ಯವರದಾತೆಯೇ ವಾತ್ಸಲ್ಯ ಸೌಭಾಗ್ಯವೇ ನಮೋ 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 ಮರಿಯೇ ನಮೋ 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 ತಾಯೇ. मोरया मायेच्या मजतीन मागे आमच्या बापा सगळ्यांच्या तुझे नाव पवित्र जावं, तुझे राज येवं, तुझी कशी सरकार येता तशी संवसारात जावं.